ನಮಸ್ಕಾರ ತುಳುವೆರೆ. So ಇನ್ನೇನು ತೋಜಾಂದ್ರ ನಿಕ್ಲೆಗೆ ಮೂಲ ಏನ ಹೈಟ್ ಉಂಡು ಎಸ್ ಮೂಲುಂಡು ನೋ. So ಇನ್ನೇನು ಮಲ್ತೊಂದುಲ್ಲ ಎಸ್ ಆರ್ ನೋ சேலஞ்ச். இப்போ ஆன்ட்டி வந்து உட்காடுறாங்க. ஸோ நாங்கள் ஒரு ப்ராடக்ட் வைக்கிறோம். ஸோ ஆன்ட்டிக்கு ஜூஸ் கிடைச்சானா அவங்க நோ சொன்னாங்க, அவங்க கிடைக்காது. இதான் சேலஞ்ச். மைதா, ஸ்னோ ஸ்ப்ரிங், ஐஸ்கிரீம், ஜூஸ், சில்லி, ಲೇಸ್. ಸೊ ನಿಕ್ಲೆಗೆ ಇತ್ತೆ ಗೊತ್ತಾಂದಿಪ್ಪು ಅಕ್ಕುಲ ಅಕ್ಕಿನ ಲ್ಯಾಂಗ್ವೇಜ್ ಪಂಡೆ ಒಂದು ಹಣ ಎಂಗ್ಲೋರು ಶಾರ್ಟ್ ಅದು ಬನ್ನೋದಿಲ್ಲ ಒಂದು ಎಸ್ ಆರ್ ನೋ ಚಾಲೆಂಜ್ ಮಾಡ್ಕೊಂಡು ಎಂಗ್ಲು ನೆಟ್ ವಿಷಯ ಬಂದು ಬಜಿ ಸಿಂಪಲ್ ದಾದ ಬಂದಾಗ ಮೂಲ ಎದುರು ಕುಲ್ಲರ್ ಇಪ್ಪನು ಪಾರ್ಟಿಸಿಪೇಟ್ ಮಾಡೋದು ಅಕ್ಕ ಎದುರು ಕುಲ್ವೇರು ಬ್ಯಾಕ್ ಸೈಡ್ ಒಂದು ಈತ ಐಟಮ್ ಉಂಡಿದೆ ನೆಟ್ಟು ಇಂತ ತೋಜಾವ ಎಂಕಲು ಸೊ ಅಕ್ಕುಲು ತೂ ಅಂದ ಏನು ಪನ್ನೋಡು ಅಕ್ಲೆಗ್ ಎಸ್ ಬೋರ್ಡ್ ಇತ್ತು ನಾವು ಎಸ್ ಪನ್ನೋಡು ಬೋರ್ಡ್ ತಿನ್ನೋಕು ನೋ ಪನ್ನೋಡು ಸೆಂಗ್ಲೊಟ್ಟು ಒಕ್ಕಲು ಜೋಕಿಲ್ಲ ಜಾಯ್ನ್ ಆತೇರು ಸೊ ಮೊಲೆಗ್ ಮೊಲ ಗೊತ್ತು ಪುದಾರು ಜನವಿಕಾ ಶಿವಾತ್ಮಿಕ ಜನವಿಕ ಶಿವಾತ್ಮಿಕ ಲಾಸ್ಟ್ ಟೈಮ್ ಬರ್ತಿತ್ತು ಲಾಸ್ಟ್ ಟೈಮ್ ಬಾರಿ ಲೋಕದ ಹೆಂಗೆ ನಾ ಚಾಲೆಂಜ್ ಆದಿದ್ದು ನೈಟ್ ಜನವಿಕ ಬಾರಿ ಮಲ್ಲ ಒಂಜಿ ಪ್ರೈಸ್ ವಿನ್ ಆದಿತ್ತು ಲಿಂಕ್ ತುತ್ತು ಜಡ ಲಿಂಕ್ ಬರೋದುಂಡು ಕ್ಲಿಕ್ ಮಾಡ್ಲೇ ತೂಲ ವೀಡಿಯೋನು ಸೊ ಹಿಂಗೆ ಅಗೇನ್ ಕಮ್ ಬ್ಯಾಕ್ ಇತ್ತು ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ ಸ್ಟಾರ್ಟ್ ಹೆಂಗೆ ಮಾಡ್ತೊಂದಿಲ್ಲತ್ತೆ ಆಲ್ವೇಸ್ ವಿ ಸ್ಟಾರ್ಟಿಂಗ್ ಫ್ರಮ್ ದ ಸ್ಮಾಲ್ ಟು ಬಿಗ್ ಮುಂಚೆ ಚಾನ್ಸ್ ತಿಕ್ಕೊಂಡಲ್ಲಿಗೆ ಸೊ ಐಟ್ ಅಲ್ಲ ಚೂಸ್ ಮಾಡ್ಕೊಳ್ಳಿ ಎಸ್ ಆರ್ ನೋ ಬಂದು ಓಕೆ ಸೊ ಹಿಂಗೆ ನನ್ನ ಪೊರ್ತು ಜಾಸ್ತಿ ಹೆಂಗೆ ವೇಸ್ಟ್ ಮಾಡಿ ಬಂದೆ ಟ್ರೈನ್ ಸ್ಟಾರ್ಟ್ ಮಾಡ್ಬೋಗ ಸೊ ರೆಡಿ ಟು ಸ್ಟಾರ್ಟ್. ಸೊ first item she's showing to camera. Yes or no? Tell me. No. Okay, see here. You are safe, Maria. Escape. Okay, now your chance. Okay. பின்னாடி பார்க்க கூடாது. Okay. Why this much time? Yes or no? Yes. Just put it. அங்க காமிக்கு. See? அவளுக்கு பிடிக்கும் அது. She is different. ಮೂಲ ಎಂಚ ಪಂಡ ಮೂಲ ಉಪ್ಪು ತಿನ್ಪಾಲು ಈ ಮಂಜಲ್ಲ ಪೊಡಿ ಉಂಡ ತವೆನ್ ತಿನ್ಪಾಲು ಬಕಲೆ ಒಂದು ಲಿಂಬೆನ್ ತಿನ್ಪಾಲು ಮಾತಲ್ಲ ತಿನ್ಪಾಲು ಸೊಪ್ಪು ಇತ್ತುಂಡ ನೀರಲ್ಲಿ ಯಾನ್ ಅಡಿಗೆ ಮನ್ಪುನಾಗ ಮಾತಾ ಪೋಪುಂಡು. You will all the eat. Okay. So two done. Now only one. Uncle. Don't miss the camera. Okay. Okay. Now I will give her to yes or no? Yes. Oh. Stapler parde. You are lucky yaar. Yeah, take this. Taste பண்ணிட்டு வெச்சிரு அவ்வளவுதான். அது அவ்வளவுதுமா சாப்பிடு கொஞ்சம். She is so happy. Okay, yeah. Okay. Keep. Who is the next now? my sister. Yes, your sister will go now. Okay. So I'll first select matulala na pallig. Okay, show Yes or here. no? Yes or no? Yes. Oh, she are lucky. Okay, first she wins chocolate. Okay, now itadu go in apollo. Now you finish. You finish. Go that Now side. my turn. Okay. Yes or no? No. Oh. Escape. Share. Luckiest well. Okay. Now my turn. Aguraka babraka boom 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 boom. Yes or no? Yes or no? Yay. Third contestant by there Mulu. Mrs. Tuluva. Okay. So first aleg. Okay. Show. Yes Camera. or no? No. Oh. Okay, now your chance. Okay. Yes or no? Yes.
Yes, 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 yes. Tanu's is not drink water. Yeah, come here. You will not show in the camera. No Yeah. drinking water. Where? Hello. You want no small bite? Okay. Wait, eat. Eat. Last date ಏನೋ ತಿನ್ಬೋದಿತ್ತು ಅಲ್ಲದರೈತೆ. Hello. Eat. Eat. ಏ ಲಿಟ್ಟಲ್ ಆಯ್ತು ತಿನ್ನಾರ Come to my this one camera. Eat. Okay. Yeah, enough. Yeah, enough. That is so much spicy. Okay. ನನ್ನ ಹೇಗೆ ನೊಂಚು ఉండదా Now my turn. It's 10 turn undu. So 3. last 3, 2, 1. ಒಣ್ಣಲ್ಲಿ ಸೀಪೆದ ಕೊರ್ಲೆ ಮಾರೆ Yes or no? Yes or no? ಎಸ್ See? Put like this. Are so good. Like mal makeup aditalo. Okay. Okay, Navina. ಉಕ್ಕರಂಗ Abba. ಎಸ್ ಸರ್ ನೋ ದೇರ್ ಅವಳುಂಡು ಕನ್ಫ್ಯೂಷನ್ ಆಗ್ಬಿಡು ತುಳು ಪಾತ್ರೆಡ ತಮಿಳ್ ಪಾತ್ರೆಡ ಇಂಗ್ಲಿಷ್ ಪಾತ್ರೆಡ ಒಟ್ರಾಸ್ ಎಕ್ಸೈಟ್ ಆದುಲೆ ಐತೆ ಮಗಲು ಎರನಿ ತೆಂಕು ಕೊರಡೊಂದು ಬಂದು ಯಾನಂತ ಕೊರ್ಪುಚ್ಚಿ ನಾವು ಇತ್ತೆ ಜನ ಪತ್ತೊಂದೇರು ಎಸ್ ಆರ್ ನೋ Yes or no? ಜನಪದಲ್ಲ ಸೊ ಜನಪದ ಆಂಡ ಒಂದು Yes or no? ನೋ ಇಂಚಿನ Oh my god. ಟೈಮ್ ಓ ಮೈ ಗಾಡ್ ಓಕೆ ಪೂರ ನೋವೇ ಪನರವಲ್ಲಿ ಹಾ Yes or no? ದಿಸ್ ಫಾರ್ ಎಸ್ Okay. ಓ ಮೈ ಗಾಡ್ ನೆಕ್ಸ್ಟ್ ಹಾ ಹಿಂಗೆ ಪೋಯ್ತು ಪನ್ನ ಹಾ ಕೊಡ್ಬೋದು ಜನ ಕೊಡ ಆಪ್ಷನ್ ಕೊಡು ಏ ಯಾವ ಮಾರ್ ಏತೈತೆ ನೋ ನೆಕ್ಸ್ಟ್ ಮೈ ಚಾನ್ಸ್ ಮೈ ಟರ್ನ್ ವಿನಿಶಾ ಏ ಫಿನಿಶ್ ಪೋದು ಅಬ್ಬಾ ಮಕ್ಕಳು ಅಂತೂ ಇಂತ ಹೆಂಗೆ ಪಾರ್ದು ಬಿಡಿಯಾರತ್ತ ಮಾರೆ So, ನಾನು ಎಷ್ಟು ಬಂದು ಒಂದು ಚಾಕ್ ಐಸ್ ಕ್ರೀಮ್ ಅಲ್ಲಿ ತಿಕ್ಕು ಏನದಿತ್ತಾನು ಮುಂದೆ ಗೊರಿಯರಿಗೆ ಏನನ್ನು ಮುಂಚಿನ ತಿನ್ಪಾಯ್ಜೇರಾ ಇತ್ತೆಲ್ಲ ಉರಿ ಬರೋನುಂಡು ಸೊ ಇತ್ತೆ ಫೈನಲ್ ಯಾನ್ ಸೈಡ್ ವಾ ಎಸ್ ಆರ್ ನೋಟು ಕೆಬಿತುಲೆ ಹೋತು ಮಾರೆ ಫೋಮು ಎಸ್ ಆರ್ ನೋ ನೋ ಯಾವಪ್ಪ ಓಕೆ ಇತ್ತೆ ಒಂಜಿ ರೌಂಡ್ ಆಂಡ್ ಇತ್ತೆ ಸೆಕೆಂಡ್ ರೌಂಡ್ ಮಂತೊಂದಲ್ಲ ಯು ವಿಲ್ ಹೂಮ್ ಯು ವಿಲ್ ಸೆಲೆಕ್ಟ್ I want auntie. ಆಂಟಿಯಾ I choose Okay, I will choose something. ಯು ಸೆಲೆಕ್ಟಿಂಗ್ ಮೀ ಸೊ ಇದು ಎಂಚಾಪಣ ಪನ್ನಾಗ ಪಿರಾಡ್ ಮೂಲಿತೆ ಕುಲ್ದಿಪ್ಪ ಪಿರಾಡ್ ಒಂದು ಐಟಮ್ ತೋಜಾವೇರು ಐಟ್ ಮೊಲ್ಲೆಗೀತೆ ರೈಟ್ಸ್ ಉಂಡು ತಮಿಳು ಎಲ್ಲೆ ಪ್ರಾಯದಲ್ಲಿ ಮೊಲ್ಲೆಗೆ ಎಸ್ ಹತ್ರ ನೋ ಒಂದು ರೈಟ್ಸ್ ಉಂಡು ಒಂಜೊಳ್ಳೆ ಮೇಲೆ ನೋ ಪಂಡೋಲ್ಡ ಆ ಪಿರಾದ ಐಟಮ್ ಎಸ್ ಪಂದೆಂಕ ಅರ್ಥ ಸೊ ಮೋಲ್ ಎಸ್ ಪಂಡೋಲ್ಡ ಪಿರಾದ ಐಟಮ್ ಎಂಕುನು ಅಲ್ಲಿಗೆ ಎಸ್ ಆದಿಪ್ಪುಂಡು ಓಕೆ ಆರ್ ಯು ರೆಡಿ Uncle, you can put in lap. ಯಾ ಇಟ್ಸ್ ಓಕೆ ಹಾ ಇಪ್ಪ ಇತ್ತೆ ನಮ್ಮನ ವಿಲ್ ಡಿಸ್ಕಸ್ ಬಿಫೋರ್ ಓಕೆ ವಿಲ್ ಕ್ಯಾನ್ ಡಿಸ್ಕಸ್ ನೌ ಆಂಡ ಹಾ ಇತ್ತೆ ಅಮ್ಮು ಪ್ರಾಡಕ್ಟ್ ನಂದು ತೋಷ್ಪಾವಲ್ಲ ಎಸ್ ಆರ್ ನೋ ಅನ್ನಂದು ಸೊ ಓಕೆ ಫ್ರಂಟ್ಲೆ பாருங்க பின்னாடி பார்க்காதீங்க no ஸ்டார்ட் Yes or no? No. Which means yes for me. Yeah, again. ಜನ Camera, come to camera. All of one Come here. Escape. பார்க்கலாம் இது பண்ணலாம் Okay, sit.
See, if you say no, also you'll get it. Okay. Okay. Ah. Yes or no? Yes. Then no for me. So, tackle barberu. Remul jokul and gobba na enki bakrappa. Yes or no? Amma sollu. What? No. Tell. No na? Ah. Yes. Samya, come camera. Okay, do not show. Yo, Swami, Korakacha. No, do like this. Do like this. Hey, camera, mic. ಒಂದು ಕವರ್ ಬಂತಿದೆ. Hello, I can't. Wait, I will help you. Okay. Come this side. So, ಒಂದು ಸುತ್ತದ ಫೈನಲ್ ರೌಂಡು ಫೈನಲ್ ಇತ್ತೆ. ಇದು ಮಟ್ಟ ರೆಂಚ್ ಆಡಿದ ಫೈನಲ್ ಇತ್ತೆ. So, I will select. Okay. Yes or no? Yes or no? Yes. No. Yeah. Give. Small. There's not salt. I mean, not sugar. ಇಂಚಿನ ಜನಕಲು ಅಂಚನೆ. ಉಪ್ಪು ತಿನ್ಬೋದಲ್ಲ ಉಪ್ಪನ್ನ ಕುಸಿಟ್ಟು ತಿನ್ಬೋದು. Finish. Finish. ನಾನು ಒಂಚ ಕೈ ಮುಗ್ಗನ ಅಂದ್ರೆ. I am the winner this one. Okay. Nothing here. ನೀವು ಗೊತ್ತಿರತ್ತ ಒಂದು ಎಂಕ್ಲಿನ ಗೇಮ್ ನಿಂತ ಸೊ ಎಲ್ಲೇ ನಮ್ಮ ಇಂಗ್ಲಿಷ್ ಸರ್ನು ಚಾಲೆಂಜ್ ಮಾಡ್ತಾ ಸೊ ಜೋಕು ಎಂಕ್ಲು ಬರ ಇಂಚ ಬರ ಎಂಜಾಯ್ ಬರ ಮಾಡ್ತಾ ಸೊ ಎಂಕ್ಲಿಗಂತೂ ದಾಲೆ ತಿಕ್ಕಿನ ನೆಜ್ಜಿ ಮುಂಚಿ ಒಂದು ತಿಕ್ಕಿನ ತಿನ್ನರ ದಾಲೆ ತಿಕ್ಕಿಜಿ ಸೊ ಯು ಗೈಸ್ ಟೆಲ್ ಮಿ ಹೌ ಯು ಎಂಜಾಯ್ಡ್ It was fun. Very fun? Yeah. So what you say to your audience? Fun, funny, Ah. laughing, not holding the laughing. When you are doing like this, be careful, okay? Okay. Be safe, Yeah. be healthy, okay? Sure, good. So it is so fun, and you can play this game for fun. You can play with your family, and this is fun, and your friends, and be healthy. Next Sunday we comes. Yeah, next Sunday again ಎಂಕ್ಲು ಕ್ಯಾಚಪ್ ಮಾಡ್ತಂದಿಲ್ಲ ಸೊ ಎಂಕ್ಲೆ ಕಮೆಂಟಲ್ಲಿ ಇತ್ತು ಪಾಡ್ಲೆ ಎಂಕ್ಲು ಓದೋ ಕಮೆಂಟ್ಸ್ ಎಂಕ್ಲೆ ಖುಷಿ ಹಾಕೊಂಡು ಸೊ ನೆಕ್ಸ್ಟ್ ಸಂಡೇ ಕಾತ ನಿಪ್ಲೆ ಎಂಕ್ಲೆ ಹೊಸ ಒಂಜಿ ಗೇಮ್ ಪತ ಬರೋದಿಲ್ಲ ಚಾಲೆಂಜ್ ಬರೋದಿಲ್ಲ ಅಂಚನೆ ನಿಕ್ಲೆ ಗೊತ್ತಾಣಕ್ಲು ದಾದಪುರ ಪಂಡೇರೆನಂದು ಸೊ ನಿನ್ನ ಫ್ಯಾಮಿಲಿ ತಕ್ಕೊಂಡು ಜೊತೆ ಫನ್ ಅದು ಮನ್ಪೊಲಿ ಎಸ್ಪೆಷಲಿ ಗೆಟ್ ಟುಗೆದರ್ ಆನಾಗ ಸೊ ಎಂಕ್ಲಂತ ಎಂಜಾಯ್ ಮಂತದ ಈತ ಚಂಡಿ ಹಣ್ಣೆಲ್ಲ ಮಲ್ಲೇಜ್ ಎಂಜಾಯ್ ಮಂತದ ಸೊ ವುಡ್ನ ಫಾದರ್ ಅಂದ ಫೇರ್ ಸೊ ಎಂಕ್ಲು ಗೇಮ್ ಕ್ಲೋಸ್ ಮಾಡ್ತಂದಿಲ್ಲ ಸ್ಟೇ ಸೇಫ್ and stay healthy. Bye. Bye. See you tomorrow. Subscribe the channel. Yella barandijere yavanandile subscribe the channel. Subscribe. Okay guys. Bye. Bye. Be safe.